ಕಾಮಿಡಿ ಮಾತೆರೆ ಗ್ಲಾಸ್ ಮೇಲೂ ಬಂಧುಲೆ ಮೇಯ್ಟ್ ಕೈಟ್ ಕೋಟಿ ಕಟ್ಲೆದ ಬಂಗಾರ ಪದ್ದೆ ಇತ್ತಿನ್ನದಾನೆ ಸೈತ್ ಬೋತಿನ ಪುನರ್ದು ಕಡೆ ತೆಲಿಕೆ ಇಜ್ಜ ಅಂದಿನ ಮೋನೆ ಬಂಧುಲೆ ಇಂಚಿತ್ತಿನ ತೆಲಿಕೆ ನಮ್ಮ ತುಳುವ ಜನಕಲ್ನ ಮೋನೆ ಹಿಡ್ದು ಓಡ್ಯರೆ ಬಲ್ಲಿ ತುಳುವ ಜನಕಲ್ನ ತೆಲಿಕೆದ ಆ ಚಾತುರ್ಪು ಲೋಕ ಮಾನಾದಿಗಿರದೆ ತೊನುಡು ಪನ್ಪಿಚ್ಚಿತ್ತಿನ ಮಲ್ಲ ದಿಟ್ಟಿಡು ವಿಜಯನಾಥ ವಿಟ್ಟ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೇನಂಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆದ ಎಸಲ್ ನಾಲೆತ್ತ ಐಸ್ರದ ಸಂಬರಪ್ಪುದ ಈ ಪೊರ್ತುಡುಲ್ಲ ಬದಲೆ ಈ ಒಂಜಿ ಲೇಸಿಡ್ 45 ಕೂಟದ ಕುಲು ತನ್ಕುಲೆ ಕುಸಲ್ದ ಚಾತುರ್ಪುನ ಮೆರೆಪೇರು ಇತ್ತೆ ಅಕೇರಿದ ಸುಟ್ಟುಡು ಒರ್ಂಬ ಪುಗಾರ್ತದ ಕೂಟದ ಕುಲು ಪಂಥೊಡುಲ್ಲೆರು ಬಂದಲೆ ಇನಿತ್ತ ಈ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ ನಾಲೆತ್ತ ಅಕೇರಿದ ಸುತ್ತುಡು ನಮವಲ್ಲ ಈ ಒಂಜಿ ಲೇಸಿಡ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಅಂಚತ್ರ ನೆತ್ತ ಪುದರ್ ತರೆ ಬರವು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂಥದ ಎಸಲ್ ನಾಲು ಅತೇ ಮಲ್ಲ ಸಹಕಾರನು ಕೊಡ್ದು ಇಡೀ ಕೂಟಗು ಇಡೀ ಲೇಸಗ ತೆರಣ ದಿಂಜಾದಿನಿ ಏರಂದ ಪಂಡ ಅವು ವಿಕಾಸ್ ಪದವಿ ಪೂರ್ವ ಕಾಲೇಜು ಕುಡ್ಲ ಕಲ್ಪು ಬರೋದ ಜೋಕುಲ್ನ ಬದುಕು ವಿಕಾಸ ಆವುಡುಂದಾಂಡ ಐಕ್ ವಿಕಾಸ್ ಕಾಲೇಜ್ ದಂಜಿತ್ತಿನ ಎಡ್ಡೆ ಒಂಜಿ ಸಂಸ್ಥೆಡ್ ಬರವು ತಿಕ್ಕಣಂದ ಖಂಡಿತವಾದ್ಲ ಅಕಲ್ನ ಕನಕುಲ್ಪುರ ನಿಜಾಪುಡು ಪನ್ಪಿನ ಒಂಜಿ ಪಾತೆರನ್ನು ದುಂಬುಡ್ದಿ ಒಂದು ಅಂಚೆನೆ ಒತ್ತುಡು ಸಹಕಾರ ಕೊಡ್ತೇರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕಾದಿ ಸಾರಿ ಶಾಪ್ ಅರುಣ ಮಸಾಲ ಮೊಕಲ್ನ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಮೊಕಲ್ನ ಸಹಕಾರನ ನೆನವರಿಕೆ ಮಲ್ತೊಂದು ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನ ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ ಶಶಿ ಡಿಟರ್ಜೆಂಟ್ ಕೇಕ್ ಎಸ್ ಪ್ರೊಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ರೀಗಲ್ ಡೆವಲಪರ್ಸ್ ಉಡುಪಿ ಸಂಖ್ಯಾ ವಾಸ್ತು ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ ಗೊತ್ತು ಅಂಚನೆ ಆಯುರ್ ಸ್ಪರ್ಶ ಮೊಕಲ್ನ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನಿತ್ತ ಈ ಕೂಟನು ಸುರು ಮಲ್ತೊಂದುಲ ಬಂದುಲೆ ಕುಸಲ್ದ ಚಾತುರ್ಪುನು ಈ ವೇದಿಕೆಡೆ ನಮ್ಮ ಪೆರ್ಮೆದ ಪುಗಾರ್ತದ ಕಲಾವಿದರು ಅಭಿನ ಮಲ್ಪುನ ಪೊರ್ತುಡು ಅಕಲ್ನ ಅಭಿನ ಕುಸಲ್ನ ಲತ್ತದು ತೂಂಕುದು ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ಗೂಸಂದಿ ಲೆಕ್ಕ ಕುಡೊಂಜಿ ಮರ್ಗಿಲ್ಗ ತೊಲಂಕಂದಿ ಲೆಕ್ಕ ತೀರ್ಪು ಕೊರ್ಪಿನಲ್ಲಿ ಮಮಲ್ಲ ಜವಾಬ್ದಾರಿಕದ ಕೆಲಸ ಆ ಜವಾಬ್ದಾರಿಕದ ಕೆಲಸೋಡಿನಿ ಮೂಜಿ ಜನ ತೀರ್ಪುಗಾರರು ಮೂಜಿ ಜನಲ ಒಂಜಿ ರೀತಿಡ್ ವೈದ್ಯರ್ನ ಕುಲು ಮೂಜಿ ಜನ ತೀರ್ಪುಗಾರರು ಏರಂದ ಪಂಡ ಒಂಜಿ ಕೂಟದ ಗುರುಕಾರೆ ವಿಜಯನಾಥ ವಿಠಲ್ ಚೆಟ್ರಿ ಕುಡಂಜಿ ಡಾಕ್ಟರ್ ಶಿವಶರಣ ಚೆಟ್ರಿ ಅಂಚನೆ ವಿಶೇಷವಾಯಿನ ತೀರ್ಪುಗಾರನ ಪೀಠೋಡು ಓಲಗಾತೇರೆ ನಮ್ಮ ಪೆರ್ಮದ ಸಂಗೀತ ನಿರ್ದೇಶಕ್ಕೆ ಗುರು ಕಿರಣ್ರು ಎಕಡೆ ಬಂಡೆ ಮೂಜಿ ಜನಲ ವೈದ್ಯರಂದು ಅಣ್ಣ ನಿಜವಾದ ಐಟು ಉಪ್ಪುನು ಡಾಕ್ಟರ್ ಶಿವಶರಣ್ ಶೆಟ್ರು ವೈದ್ಯಕೀಯ ವೃತ್ತಿ ಮಲ್ತೊಂದುಲ್ಲೇರು ಅಣ್ಣ ಮೂಜಿ ಜನನ ದಾಯಗ್ಯ ವೈದ್ಯರಂದು ಪಂಡೆ ಅಂದು ಪಂಡ ಒಂಜಿ ತೆಲಿಕೆ ಅವೇತೋ ಸೀಕ್ನು ಸುಮಾರು ಮಲ್ಪುಡು ಪಂದು ತೆರಿದಿನಕೊಲ್ ಪನ್ಪೇರು ಆ ಒಂಜಿ ಕೆಲಸವನ್ನು ಮಲ್ತೊಂದುಲ್ಲೇರು ವಿಜಯನಾಥ ವಿಠಲ್ ಚೆಟ್ರು ಅಂಚತ್ರ ಆರ್ಲ ಒಂಜಿ ರೀತಿಡ್ ವೈದ್ಯರು ಪಂಡಲ ತಪ್ಪ ಒಂದು ಕುಡಂಜಿ ಕಡೆಟ್ಟು ತೆಲಿಕೆಯನ್ನು ಪಟ್ಟುನ ಒಟ್ಟುಗು ತೆಲಿಕೆ ಬರೋಡೊಂದಂಡ ಎಡ್ಡೆ ಮೋನೆ ಬೋಡು ಮೋನೆದ ಎಡ್ಡೆ ಪುರ್ಲುದ ಕೂಲಿ ಬೋಡು ಐತೆ ವೈದ್ಯರ್ಲ ಅಂದು ಡಾಕ್ಟರ್ ಶಿವಶರಣ್ ಶೆಟ್ರು ನಡುಟು ಕುಲ್ದೇರು ನಮ್ಮ ಪೆರ್ಮೆದ ಸಂಗೀತ ನಿರ್ದೇಶಕರೇನ ಗುರು ಕಿರಣ್ರು ಅರೆನದ್ಯಾಗ ವೈದ್ಯರೆಂದು ಪಂಡೆ ಅಂದ ಪಂಡ ಒಂಜಿ ಸಂಗೀತ ಕಲಾವಿದೆ ಆಯೆ ಮನಸ್ಸಿಗೆ ವೈದ್ಯಗೆ ಮನಸ್ಸದ ಏತೋ ಸೀಕ್ಲೇನು ಆತ್ಮದ ಸೀಕ್ಲೇನು ಸುಮಾರು ಬಲ್ಪುನ ಒಂಜಿ ಸಗತಿ ಸಾಮರ್ಥ್ಯ ಉಂಡು ಅಂಡವು ಸಂಗೀತಗೂ ಒಂದು ಪಂತೇರು ಅಂಚಿತ್ತಿನ ಸಂಗೀತದ ಒಂಜಿ ಮಲ್ಲ ಕಲಾವಿದರಾದು ಪಂಚಿತ್ತಿನ ಗುರು ಕಿರಣ್ರುಲ್ಲೇರು ಆಯ್ತಾ ಮರ್ಗಿಲ್ಡ್ ಕುಲ್ದೇರು ವಿಶೇಷವಾಯಿನ ಭಿನ್ನಾದಿಗೆದ ಪೀಠೋಡು ಓಲಗಾತೇರು ನಮ್ಮ ಮಾಜಿ ಸಚಿವರಾಯನ ಕೃಷ್ಣಜಯ ಪಾಲೆಮಾರ್ ಎಕಡೆ ಪಲ್ಲೆಕನೆ ಇಡೀ ಲೇಸಿಗೆ ಮಲ್ಲ ತೆರಾಣ ದಿಂಜಾದ ಬಲಕೂಟ ದಿನಾರು ಕೃಷ್ಣಜಯ ಪಾಲೆಮಾರ್ ವಿಕಾಸ್ ಪದವಿ ಪೂರ್ವ ಕಾಲೇಜಿದ ಒಂಜಿ ಗುರುಕಾರೆಲ್ಲ ಅಂದು ಅಂಚನೆ ಬೆತೆ ಬೇತೆ ಹೊರಟು ಸಮಾಜ ಸೇವೆಲ್ಲ ಮಲ್ತೊಂದುಲ್ಲೇರು ಐತ ಒಟ್ಟುಗು ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಈ ಮಹತ ಕಲಟ್ಲ ಮೆಂಚೊಂದು ಐತ ಒಟ್ಟುಗು ರಾಜಕೀಯನ್ಲ ಮಲ್ತೊಂದು ಅಲ್ಪಲ ಗೆಲ್ಮನ ತೋಂದು ಪುಚ್ಚಿತ್ತಿನ ಕೃಷ್ಣಜಯ ಪಾಲೆಮಾರ್ ಭಿನ್ನಾದಿ ಕಿಡ್ಕೊಳ್ದೇರು ಮಕ್ಕಳೇನು ಮಾತಿರಲ್ಲ ನಿಕಲ ಮಾತಿನ ಪರವಾದ ಇಡೀ ಕಲಾವಿದರನ ಕೂಟದ ಪರವಾದ ಮೋಕೆದ ಓಡಾಡಿ ಎದುಕೊಂದಲೇ ಬಂತು ಪಂತನು ಸುರು ಮಲ್ತೊಂದುಲ ಇತ್ತೆ ಆ ಕೇರಿದ ಸುತ್ತುದ ಕಡೀರ್ದ ಚಾತುರ್ಪುನ ಮೆರಪಾರೆ ಬರ್ರೆವಲ್ಲೇರು ಒಂದುವೆ ಮೀಜಾರ್ದ ಒಂಜಿ ಕೂಟ ಉಮೇಶ್ ಮೀಜಾರ್ ಬೊಕ್ಕ ಕೂಟದ ಕುಲು ವಿಚಾರದಾದ ಅಂದ ಪಂಡ ಒಂಜಿ ಪಾತೆರ ಉಂಡು ಕೈ ಜಾನ್ಯನ ಕಲೆಗ್ಲ ಭವಿಷ್ಯ ಉಂಡುಗೆ ಭವಿಷ್ಯ ಪನುಡಂದನ ಕೈತ ರೇಖೆನೆ ಓಡುಂದಿಜಿ ಕೈ ಜಾನ್ಯನ ಕಲೆಗ್ಲ ಭವಿಷ್ಯ ಉಂಡು ಏರೆಗೆ ಏರ್ಲ ಇಜ್ಜಿಂದು ಎನ್ನಂಡಲ ಅಕಲೆಗೆ ಖಂಡಿತವಾದ್ಲ ದೇವೆರುಲ್ಲರಿಗೆ ಒಂದುವೇ ವಿಚಾರನು ದುಂಬುಡ್ದಿ ಒಂದು ದೇವೇರಿ ಎಪಲ ನರಮಾನನ ಪರೀಕ್ಷೆ ಮಲ್ಪುವೇರಿ ಎಂಚ ಪಂಡ ಬಾರಿ ಕಷ್ಟದ ಗುವೆಲದ ಆ ನೀರ ಗಂತಗೆ ಜಪಡವರಿಗೆ ಅಂಡ ನಮವೆನ್ ಪರೀಕ್ಷೆಂದು ಎನ್ನರೆ ಬಲ್ಲಿ ಅವೆನ್ ನಮ್ಮ ಮುರ್ಕಾವಿರಂದು ಎನ್ನರೆ ಬಲ್ಲಿ
ನಮ್ಮ ಆ ಕುರೆಕ್ಕನೆ ಪುರ ದೆಕ್ಕರೆ ಬೋಡಾದ ದೇವೇರು ಆ ಒಂಜಿ ನೀರ ಗಂತಕ್ಕೆ ಜಪಡಾವೇರೆಂದು ಏನು ನಾಂಡ ಖಂಡಿತವಾದ್ಲ ನಮ್ಮ ಜೀವನೋಡು ಗೆಲ್ಮನ ತೋವರ ಸಾಧ್ಯ ಉಂಡಿಗೆ ಬಹುಶಃ ಒಂದೇ ಒಂದು ವಿಚಾರ ಒಂದು ಮುಡ್ತಿ ಒಂದು ಬರವಲೇರು ಉಮೇಶ್ ಮೀಜಾರ್ ಬೊಕ್ಕ ಕೂಟದಕಲು ಎದುಕೊಲ್ಲೆ ಈ ಕೈಟಾದ ಅಮ್ಮ ದೇವರೇ ಡಾಕ್ಟರ್ ಬಂತೀರಿ ಒಂಜಿ ತೆಲಿಕೆದ ಎಕ್ಸಸೈಸ್ ఒక ಎಕ್ಸಸೈಸ್ ಮಾಡ್ತಾನೆ ಸರಿ ಆಪುನುಂದು ಏಳು ಕಿಡ್ನಿ ಕಲ್ಲಿತ್ತಂಡು ಪುಲ್ಕ ರಟ್ಟಪ್ಪ ಅಮ್ಮ ದೇವರೇ Hi, Amara, how are you? ಅವೇ ಏಪಲದ ಮೌನ್ ಪಾತ ಉರುಪೇಲ ಅವೇ ಎಂಚಿನ ಏಸಂಬೆ ಓ ಮೈಕಲ್ ಜಾಕ್ಸನ್ ಏನ ಮಗೇನ ಆತ ನಟನ ಏನಂದ ಬಂದೆ Dad, ಎಂಜಿನ this is new fashion. ಫ್ಯಾಷನ್ ಒಂಜಿ ಕೆಲಸ ಅಲ್ಪ ಒಂಜಿ ಟುವಾಲ್ ಬಾತೊಂದು ಟೌನ್ ಹಾಲ್ದ ಅಲ್ಪ ಟುವಾಲ್ ಬಾಡು ಅಪ್ಪಗನಿ ಕೆಟ್ಟ ಕಾಸು ಆಪು Day, Papa, ಎಂಜಿನ ಈ ಸರ್ತಿಲ ಹರಿಕತೆ ಮಲ್ಪೋರ ಎಂಕ ಮದ್ಮೆ ಮಲ್ಪೋರ ನಿನ್ನ ಅಪ್ಪೆ ತೀರಿ ಬೊಕ್ಕ ಏನ ಖಾಲಿ ಕೈ ಚೂರಾನ್ಲ ದುಃಖ ನಿಕ್ ಅನ್ನವೆ ಚುಕ್ಕು ನಿಕ್ ಚೂರಾನ್ಲ ಮಂಡೆ ಚೊಂಡ ನಿಕ್ ನಾ ಫಸ್ಟ್ಗೆ ಎಂಕ ಮಾತಿವೆ ಬೊಕ್ಕ ನಿಕ್ ಮಾತಿವೆ ಅವ 14 ವರ್ಷ ಕಾರಿದಿಜಿ ಆತ ಮಕ್ಕಳ ಮದ್ಮೆ ರವಿದಾರ್ದಿ ದೇ ಅಂಚನೆ ಎಂಕ ಪೊಸ ಅಪ್ಪೆ ಗಣ ಬರತಿ ಅಂದಂದು ಎಲ್ಲ ಬಿಗ್ ಬಜಾರ್ಗೆ ಹೋಪೆ ಆಫಾರ್ದ ಅಪ್ಪೆ ತಿನ್ನ ಪತಮಾರ್ಪೆ ಅವ ದೇ ಐಕ ತೂದಿ ಓಡು ಪಪ್ಪ ಇನಿ ಕಾಂಡದೊಂಜಿ ಮಕ್ಕರ್ ಕೆಂಡ ತೆಲ್ತು ಬಂಜಿ ಮೇನೆ ಈರಿ ಕೇಂದೋಡು ಇನಿ ಕಾಂಡ ಒಂಜಿ ನ್ಯೂಸ್ ಕೇಂದೋಡು ಪಪ್ಪ ದೇ ಇತ್ತೆಲ್ಲ ಒಂದು ರಿಪೀಟ್ ಒಂದು ದೀಪ ಅಂತ ಬ್ರೇಕಿಂಗ್ ನ್ಯೂಸ್. ನಿನ್ನೆ ಮಂಗಳೂರು, ಮೂಡುಬಿದಿರೆ, ಉಡುಪಿ ಆಸುಪಾಸಿನಲ್ಲಿ ಕಳ್ಳರು ಅಂಗಡಿ ಮುಂಗಟ್ಟುಗಳಿಗೆ ನುಗ್ಗಿದ್ದು ಸರಕು ಸರಂಜಾಮು ನಗದುಗಳನ್ನು ದೋಚಿದ್ದಾರೆ. ಅಷ್ಟೇ ಅಲ್ಲದೆ ಕಳ್ಳರು ಮಹಿಳೆಯರು, ಮಕ್ಕಳು, ಗಂಡಸರ ಒಳ ಉಡುಪುಗಳನ್ನು ಸಹ ಬಿಡದೆ ಕದ್ದು ಪರಾರಿಯಾಗಿದ್ದಾರೆಂದು ತಿಳಿದು ಬಂದಿದೆ. ಕ್ಯಾಮರಾಮನ್ ಕೂಕರನೊಟ್ಟಿಗೆ ಶೇಖರ ಪಟ್ಲಚ್ಚಿಲ್. ಅತ್ತುಮೆ ಅವಳು ಕಲ್ವೇರು ನೋಡ್ದಿರಿ ಈ ತಿಳಿಪ ತನಿಕ ಭಾಷೆ ಉಂಟಮೆ ಅತ್ತುಮೆ ಆ ಕಲ್ವನ ಇತ್ತೆ ಚಡ್ಡಿನ ಲಕ್ಕ ಹೇರ ಶುರು ಮಾಡ್ತೀರಂತ ಮಾರೆ ಓಡಿ ಮುಟ್ಟದ ಅವಸ್ಥೆ ಶೇ ಅವಸ್ಥೆ ಅತ್ತುಮೆ ಓಡೆ ಅಲ್ಪ ಆಜಿರ್ದೀತಿನ ಕೋಮಣ ಹತ್ತಿನ ತಾವು ತೋಚಿಮೆ ಓಡುವೆ ಎಂಚಿನೇ ಪಪ್ಪ ಯಾಪಲ ರಾತ್ರಿ ಜೊಪ್ಪುನಾಗ ತುತೊಂದೆ ಜೊಪ್ಪುನತ್ತ ಈ ಕಲ್ವೇರಿನ ಮಂಡ್ಯ ಚೊಡೆಗೆ ನೆನಪುಂಡೆ ಕಾರಣ ತೋಚಿಮೆ ಐತೊಟ್ಟಿಗೆ ಒಲ್ಲ ಬಾಕಿದೆಲ್ಲ ಲಕ್ಕ ಪಾರ್ಥ ಮಾತಿದ ಅಂತ ಜೆತ್ತಂದ ಕೊನಂದಿ ನಾವು ಲಕನ್ವಿ ವಾವಂಜಿ ಪಪ್ಪ ಮಾರೆ ಸಾವ್ ಈಗಲ್ದ ಬಾಲಿಲುಲ್ಲು ಓ ಯಾನು ಪುಲಿಕೊದ್ದೆಲ್ ಪೂವಮ್ಮ ಕಂಡನ್ ತೀರ್ದ ಪಾಕ ಸಮಯ ಗೊತ್ತುಂಡತೆ ನಿಕ್ ಅವೇನೊಂದು ಏತ್ ಸರಿ ಪನ್ಪರಿ ಸಾವು ನಿಕ್ಕದೆ ಬೆಚ್ಚಾಪಿನಿ ಈ ಬಾಕಿ ದಕ್ಕಲ ಪನೋಡ್ ಪಂದಿ ನಿಂಡ ಪನ್ಪುನವೇನು ಯಾನು ಬಾಕಿ ತಕಲ್ಲ ಬಂಡದ ಇರೇದಾದ ಪ್ರಯೋಜನ ಏನ ನೇರ್ಲ ಪೆದಂಬೆನ್ನೆಲೆ ಬಲ್ಯತ ಐಕ್ ಎನ್ನುಂದಾದ ಇರ್ ಬೆದಂಬೆತ್ತ ದಾದ ಬೆದಂಬು ನಮೆ ಇನಿ ಕಂಡನ್ ತೀರ್ದಿನ ಪೊನ್ನುಲೆಗು ಈ ಸಮಾಜದ ದಾದ ಬೆಲೆ ಉಂಡು ಒಲ್ಲ 200 ರೂಪಾಯಿ ಗೌರ್ಮೆಂಟ್ ತಕಲ್ ಕೊರ್ಪೆರತಿ 200 ಯಾವುಂಡ ಒಂಜಿ ಸಾರ ತಿಕ್ಕುಡಿ ಒಂಜಿ ಸಾರ ತಿಕ್ಕುನ ಡೌಟ್ ಡೌಟು ಇನಿ ಕಂಡನ್ ತೀರ್ದಿನ ಪೊನ್ನುಲೆಗು ತರದೆರ್ತು ಸಾದಿ ನಡಪೆರುಂಡ ಹೌದಾನೆ ದಂಟುನು ಜಾಸ್ತಿ ತಂಬೆ ಅಂಚಂದಿ ಅಂದಲ ಕಾಲಿಕಲ್ದು ಜಿ ಲವ್ ಉಂಡೆ ಲವ್ ಇನಿ ಪೊಂಜೊಲಗೆ ಏತು ಲವ್ ಇತ್ತನಲ್ಲ ಕಂಡನೇ ಮೀನವ ಯಾವ ಇತ್ತ ದೂರ ಮೀಯರಕ್ಕೆ ಪಾಡು ಅಂದ ಮೀಯರ ಬಿದಣ್ಣಿ ಅವ ಎಂಕ ಒಟ್ಟಿಗೆ ಮೀಯರೆ ಮರಳು ಬತ್ತೋಡು ಬೊಕ್ಕ ಯಾಲ್ಲ ಎನ್ನ ಮಗಲ್ಲ ಒಟ್ಟಿಗೆ ಮೀಪಿನಿ ಅನ್ನಂದು ಮೂಲ ರಡ್ಡು ಬೆಂದ್ರಿತ್ತಿ ನೆಟ್ಟು ಗೊತ್ತಾಪುಜಿ ನಂಬೆ ರಡ್ಡು ಬೆಂದ್ರಿತ್ತಿನ ದಾನೆ ಐಕ್ ಒಂಜೆಟ್ ಚಿಲ್ಕಂಡ ಪೂಲ್ಕ ಬತ್ತೇಡು ಗೊತ್ತೇ ಅಪ್ಪುಜಿ ನಿಂಡೆಂಚಿನ ಇಂಜೆಕ್ಷನ್ ಬಚ್ಚಂಗ ಇಡ ಬಾತಿರ್ನು ಎನ್ನ ಬಾಲೆ ಲಿಪ್ಪೇನ್ ಬಾಲೆ ಕೋಕೈ ಕೋಕಿಲ ಅಲೆ ಮಗ ನಮ್ಮನ್ನ ಬೆಂದ್ರು ಕಾತೊಂದುಂಡು ಮೀಯರೆ ಬಲೆ ಮಗ ಬಲೆ ಬಲೆ ನಾಯಿ ಕಣ್ಣು ನರಿ ಕಣ್ಣು ಪುಚ್ಚೆ ಕಣ್ಣು ಮಾತಿರ್ಲ ಕಣ್ಣು ನಮ್ಮ ಟಿವಿ ದಕ್ಕಲ ಕಣ್ಣು ಮಾತಿರ್ಲ ಕಣ್ಣು
ಇಂಬಿ ಇಂಬಿ ನಂಜಿಟ್ ಸೈಪಿ ಬಾಲೆ ಕೋಕಿಲ ಸರಿಯಾಗಿ ಕಟ್ಟಿದ್ಯಲ್ಲ? ಹಾ ಮಾಮ್. ಅರ್ಕಲ್ ಗಟ್ಟಿ ಉಂಟಲ್ಲ? ಹಾ ಮಾಮ್. ತೂಲೆ ಎನ್ನಮ್ಮೇರ್ನ ಲಕ್ಕಾದಿರ್ ಸಿ ಇಂಬಿ ಹೊರ ಮರ್ಲಿ ಬಾತಿರ್ನು ಬೋದ್ಲಿ ಶಾಂತಿ. ಮಮ್ಮಿ ಕಾಲ್ ಬಾಲೆ ಅಲ್ಪ ಮೊಬೈಲ್ ದೀರೆ ಬಲ್ಲಿದಿ ವೈಬ್ರೇಷನ್ ಗ ಹಾರ್ಟ್ ಗೆ ಪೆಟ್ಟು ಕಟ್ಟಕ್ಕೆ ಇದುರುಂಡು. ಹಲೋ ಹಾಯ್ ಡಿಯರ್, ಹೌ ಆರ್ ಯು? ಡಿಯರ್, ಐ ಆಮ್ ಲಿಟಲ್ ಬಿಟ್ ಬಿಸಿ. I will call you later. Bye. ಬಾಲೆ ಕೋಕಿ ಹಾ? ಏರಡ ಮಗ ಇಂಗ್ಲಿಷ್ ಪಾತಿರ್ನಿ ಮಮ್ಮಿ ಅವು ಹಾ ಶೈಲಕ್ಕನ ನಾಯ್ಡ ಏ ನಾಯಿಗ್ಲಿ ಇಂಗ್ಲಿಷ್ ಬರ್ಪಿನ ಓಲಿ ಖಾಲಿ ಇಂಗ್ಲಿಷಾ ಮುರಣೆ ಆ ನಾಯಿ ಈ ಒಟ್ಟೊರಗ ಪಲ್ಸರ್ಡ್ ಬತ್ತು పోతుండు. ನವೆ ನಾಯಿಗೆ ಬೈಕ್ ಬಿಟ್ರೆ ಗೊತ್ತುನ ಬೇ? ನಾಯಿಗೆ ಬೈಕ್ ಬಿಟ್ರೆ ಗೊತ್ತುಂಡ? ನಾಯಿಗೆ ಇಂಗ್ಲಿಷ್ ಮಾತಾರ ಗೊತ್ತುಂಡ? ಆ ಬುದ್ಧಿದ ನಾಯಿಗೆ ಗೊತ್ತುಂಡವ ಬಾಲೆ ಬಲೆ ಬಗ ನಂಬೆ ನಿಂದ ಪಾತಿರ್ ಸಾಕಾತಿನದ ಎಂಕುಲಿತೆ ಮೀಯರ ಪಿದೆ ಜ್ಞಾನಲೈನ ಮಗಲ್ಲ ದಾ ಈ ಮುಲ್ಪನ ತೋಡು ಕಾತ್ಕುಲ್ಲೋಡಿ ಎಂಕ್ಲೇನ್ ಐಟ್ ಒಂಜೆಟ್ ಚಿಲ್ಕಲ್ ಎಜ್ಜಿ ಪುಲ್ಕ ಬತ್ತೆಡ ಗೊತ್ತೇ ಪೂಜೆ ಕಾತ್ಕುಲ್ಲು ಬಾಲೆ ಕೋಕಿ ಮಮ್ಮಿ ವೈರಸ್. ಓ ದೇವಿರಿ ವೈರಸ್ ಮೂಲುಂಟದಿ ನೀರು ಇಂದದಿ ಬಾಲೆ ಕೋಕಿ ಹೆಚ್ಚಿನ ಗೊತ್ತುಂಡ ಚಿಲ್ಕ ಇತ್ತಿನ ಟೀ ಚಿಲ್ಕ ಇಜ್ಜಿನ ಟೀ ನವ ಸರಿ ಮಾಮ್. ನಮ್ಮೆ ಅಂದಜಾಂಡತೆ ನಿಕ್ಕು ಅಂದಜಾಂಡ್ ಚಿಲ್ಕ ಇಟ್ಟಿನೆಟ್ಟು ಲಾಕಿ ಚಿಲ್ಕ ಇಜ್ಜಂದಿನೆಟ್ಟು ಬೆರಡೆ ಸಮ ಬಲೆ ಮಗ ಪೋಯ್ ಮಗ ನಮ್ಮ ಒಂಜಿ ಕಂದೊಡಿ ಒಂಜಿ ಪಿಲಿಗಂದೊಡಿ ಸರಿಯಾನ್ ಒಟಾರ ಬತ್ತು ಮೂಜಿ ದಿನಾಲ ಆತಜಿ ಆತ ಪಕ್ಕಲ ಅಬತ್ತಾರ ಸುರು ನಿಕಲ್ನ ಪುನಃ ಯಾನ್ ಮೂಲ ಕಾಪಾಡ ಹೆಂಗ ಮರ್ಲವ ಇಜ್ಜಿ ಪಪ್ಪ ಇಂಗ್ಲಿಷ್ ಪೇಪರ್ ಕಂಡ್ರೆ ಬಂತೀರು ಅಂಗಡಿಡೋಲ್ಲ ಖಾಲಿ ಆದಪ್ಪು ಶೇ ನಾನು ಇಂಗ್ಲಿಷ್ ಪೇಪರ್ ಖಾಲಿ ಅಂಡದಾನೆ ಕನ್ನಡಕ್ಕಂತ ನಾನು ಅರಿಗೆ ಹೋದರೆ ಗೊತ್ತುಜ್ಜೆ ಬಾಲೆ ಇದವೆ ಕೋಮನ ತಿಕ್ಕನುವೆ ಯಾನ್ ಎಂಜಿನ ಗೊತ್ತ ಕೋಡೆ ಕನೊಟ್ಟು ಒಂಜಿ ಕೆಲಸ ಮಾಡ್ದೆ ಅದೇಗೆ ಜಾರ ತೆತ್ತಾಕದೆ ಅಲ್ಪ ಮೇ ಒಳ್ಳೆ ಕರ್ಮದಾಯಿ ಒಳ್ಳೆ ಏನಲ್ಲೇ ಕೊಡೋಲ್ಲ ಪೇಪರ್ ಕಾಣೆ ಬೋದು ಪೂಡು ತಾನೆ ಬೋರ್ ಹಾಪಿನಿ ಕಟ್ಟದಿಜ್ಜಿ ರಪ್ಪೊಂಜಿ ವ್ಯವಸ್ಥೆ ಅಲ್ತೋಡಪ್ಪ బాసదంచినాలు మూజిగాస్తాలు యాప పేపర్ కొరలాగా లైన్ పాడదు కై ముట్టును ఐకే ఇని అలే కొంచెం బుద్ధి కాల్పాడు ఎడ్డ ఐడియా మల్దీని ఆలు ముట్టోడు తుంబి యాని ముట్టి మక్కరు దాలవల్లి నేను పప్పడ పనోడు నేను కొంచెం అర్జెంటుగానే ఉప్పునేజి నే పప్ప ఓ పప్ప బయదేర ఓలేదు పప్ప ಪಪ್ಪ ಆಂಟಿನ ಕೈಟಿತ್ತಿನ ಲಂಗ ಈರ್ ಪಾಡು ಅಂದರು ಈರ್ ಆಮೇರ್ದು ಬರೋಡಂಡ ಆಂಟಿ ಒಳ್ಳೆಕ್ಕೆ ನನ್ನ ನಡುವೆ ಏನಿಲ್ಲ ಏನೇನಿಲ್ಲ ನಿಮ್ಮ ವಂಶಾನಿ ನಿನ್ನ ಓಡಿ ರಾಪದಿನಿ ಯಾನಿಕ್ ಬಂತ ಜನ ಐಟ್ ಒಂಜೆ ಚಿಲ್ಕಜ್ಜಿ ಪುಲ್ಕ ಬತ್ತೆಡ ಗೊತ್ತಾಪುಜಿಂದು ಸಂತೆ ಈ ಜನ ಅವಳು ಬಂದದು ಅಯ್ಯೋ ದೇವರೇ ದಾದಾಂಡಿತ್ತ ಎಂಡ ಪಂಡ್ರು ಸಪ್ತನಿ ಜಪ್ಪ ఉండే పప్ప ఈరండల పనులే దాదాండు ఎంత సౌందర్య కండే ఎంత సౌందర్య కండే ಪಪ್ಪ ಓಲ್ಲಾರು ಏನೊಂಜಿ 5 ನಿಮಿಷ ಎನ್ನಾತಿಗೆ ಎಣ್ಣೆರೆ ಬಿಡೋ ಕೆಲವು ವಿಷಯಗಳು ಹೆಂಗೆ ಸ್ಪಷ್ಟ ಮಾಡ್ತೊಂಡ್ರೆ ಎಣ್ಣೆರೆಂಡವ ಹೆಚ್ಚಿನ ಸಾವು ನೆನ್ನಿನ ಈರು ಸಂತೆ ಓ ದೇವರೇ ಎಂಕ ಓ ದೇವರೇ ಏರ್ಮೆಂದು ಸಂತೆ ಏರ್ಮೆಂದು
ದೇ ಪಲ್ಲೆ ಉತ್ತರಕ್ಕೆ ನಾತ ಉತ್ತರ ಕೊಡ್ಲೆ ಎಂಕ್ ಸತ್ಯ ಪನ್ಪೆ ಎಂಕ್ ದಾದಂದು ಗೊತ್ತುಜ್ಜಿ ಯಾನೆಂದಿನ ಗೊತ್ತುಂಡ ಬೋರಾಪುನ ಪಡೆದು ತಿಕ್ಕವಂಡ್ರೆ ಅಂದು ಪೋಯಾನು ಹೋದವಳು ರಟ್ಟು ಕೋನುಂಡತ್ತ ಆಯ್ತಾ ಒಂಜತ್ತ ಅದೇಟಿ ಯಾನೆ ಎನ್ನ ಡ್ರೆಸ್ ಇಂದಿ ಆಟೋರ್ತನ ಬೊಬ್ಬೆ ಕೆಂಡು ನಾನು ಇತ್ತಿನ ಡ್ರೆಸ್ ಪಾಡು ಸೀದಾ ಬತ್ತಿನ ಆತಂದೆ ಅಬ್ಬ ದೇವಿರೆ ಅವಳು ರಡ್ ರೂಮ್ ಇತ್ತಿನ ಟಾಂಡ್ ಅವಳು ಅದೇಟಿತ್ತಿನ ಡ್ರೆಸ್ ಉಂಡತ್ತ ಎಕ್ಸ್ಚೇಂಜ್ ಆಯ್ನಿಬೆ ಆತೆಂಬೆ ಬೇತೆ ದಾಲಿಜ್ಜವ ಕಪ್ಪೆನ್ನೊಚ್ಚಿ ಬೇತೆ ದಾಲಿಜ್ಜಿ ಏರ್ಬಿಂದು ಸಂತೆ ಒಂದು ಎನ್ನ ಪಪ್ಪೈ ಅರೆಗಂಚೂರು ನಾಚಿಗೆ ಜಾಸ್ತಿ ನಾಚಿಕೆ ಸಾವ್ದು ನಾಚಿಕೆ ಅತ್ತಿಗೆ ನಾಚಿಕೆ ಮಲ್ಪುಳ ಇದು ಯಾನ್ ಅವತ್ತು ನೀವು ಹಂಸನಿ ಇಚ್ಚು ತುಳಿ ಸಂತೆ ದೇ ಈರ್ನ ಡ್ರೆಸ್ ಎಂಡುಂಡು ಎನ್ನ ಡ್ರೆಸ್ ಈರ್ನುಂಡು ಬಲೆ ನಮ್ಮ ಎಕ್ಸ್ಚೇಂಜ್ ಮಲ್ತ್ ಬರ್ಕ ಎಕ್ಸ್ಚೇಂಜ್ ಆಫರ್ ಉಂಡ ಬರ್ಲೆ ಕೈ ಎಲ್ಲ ಓಕೆ ಎಕ್ಸ್ಚೇಂಜ್ ಯಾಕೆ ಮಲ್ಲ ಜುಲೈ ರಡ್ಡು ಕೋನೆಂಡು ಎಂಚಿನ ಅಮ್ಮೇರ್ ಮಾರಿ ಎಂಚ हाय लुल्लू ಹಾಯ್ ए लुल्लू मीदे बके तुझे खुशी अपनता ಮೀಯಡ್ ದುಂಬುಲ ಈ ಒಟ್ಟರಡು ಖುಷಿ ಅನ್ನಂದು ಹೌದಾನೆ ಲೇಟ್ ವಾಟ್ಸಾಪ್ ಫೋಟೋ ಕಡಪುಡ್ರಿ ಇತ್ತೆ ವಾಟ್ಸಪ್ ಹತ್ತದ ಮಾನ ಮರ್ಯಾದಿ ಪೂರ ಬೋಂಡಪ್ಪ ಹಲೋ ಮೊಬೈಲ್ ಇತ್ತಿನ ಫೋಟೋ ಕಡಪುಡ್ನಿ ದೆತ್ತಿದ್ದಲತ್ ಏ ಲುಲ್ಲು ಅವಂದು ಮೂಲ್ದಾತನ ಬೊಬ್ಬೆ ಕೇಳಿಂದಿತ್ತಲತ್ತ ಇನಿ ಚಿಕ್ಕ ಮೇಳ್ದಕಲ್ ಬರ್ರಂದು ಮಮ್ಮಿ ಪನಂದಿತ್ತೇರು ಅಕಲ್ ಬತ್ತದ ಪೋದ್ಲ ಅಂಡ ಅಕುಲು ಬರ್ಪಿನ ಡೌಟು ಅಣ್ಣೊಂಜಿ ಮಲ್ಲ ಮೇಲ ಬತ್ತದ ಉಲಾಯ್ ಪೋತುನು పోదాండ ఓ గాడ్ మమ్మీ ఓడిపోయారు మమ్మీ మమ్మీ ಹಲೋ ಎಕ್ಸ್ಕ್ಯೂಸ್ ಮೀ ನಿನ್ನ ಮಮ್ಮಿಲ ಎನ್ನ ಅಮ್ಮೆರ್ಲ ಡ್ರೆಸ್ ಚೇಂಜ್ ಮಲ್ಪರೆ ಬೋತಿ ಡ್ರೆಸ್ తెలుసా ಓಲು ಬಾತ್ರೂಮ್ ಉಡು ಓ ಮೈ ಗಾಡ್ ಮಮ್ಮಿ ಮಮ್ಮಿ ಬರ್ತಾ ಬರ್ತಾ ದಾನೆ ಕಮಸರ ಕೈ ಬಿಡ್ಲಿ ಶಾಂತಿ ಈ ಜನ ಸಪ್ತಪತಿ ದೊಂಕೆರೆ ಶುರು ಮಾಡ್ತದಿಲ್ಲಿ ಮಮ್ಮಿ ತಾತ ವಸ್ತುಂದು ಒಂದು ಒಂದು ಇತ್ತೆ ಸಮಾಯನಾತ್ರಿ ಈ ಎಕಡ್ಮಿನಿ ತೂತೋಡು ಮಕ್ಕಳು ದಾಲ ಬಲ್ಲಿ ಇಂದದಿ ಇಂಚಿ ಬಲ ಪನ್ಪೆ ಪಾಪ ದೇವು ಬಜಿ ಪೆತ್ತ ಮೂನೆ ತೂತಿನಿ ಇಜ್ಜಿ ಮಮ್ಮಿ ವೆರಿ ಇಂಟ್ರೆಸ್ಟಿಂಗ್ ಕ್ಯಾರೆಕ್ಟರ್ ಎಂಕೋರೆ ಇಂಟ್ರೊಡ್ಯೂಸ್ ಮಲ್ತ ನೋಡಿ ಪೋಪು ಹಾಯ್ ಅಂಕಲ್ ಐ ಆಮ್ ಕೋಕಿಲಾ ವಾಟ್ ಇಸ್ ಯುವರ್ ನೇಮ್ ನೇಮು ಅಂಕಲ್ ವಾಟ್ ಇಸ್ ಯುವರ್ ನೇಮ್ ಅವೇ ನೇಮು ಅಂಕಲ್ ವಾಟ್ ಇಸ್ ಯುವರ್ ನೇಮ್ ನೇಮು ದೇ ಬಾಲೆ ಪುದರ್ಕೆ ನೀರು ಅವೇ ಅನ್ನ ಪುದರ್ ನೇಮು ನೇಮು ಅರೆ ಪುಲಿ ಗೊತ್ತೇಲು ಅಯ್ಯೋ ಆನಿ ತೂತಿನ ನೆನೆಪಿಯ ತೂತಿನ ಮಾತ್ರನಾ ಪೋತಿನ ಗೊತ್ತಿಜ್ಜಿ ನೆನೆಪುಂಡು ಎಲ್ಲಿ ಪುನಗ ಶಾಲೆ ಜೋಕಲಾದ ಪುನಗ ಮಾಸ್ಟರ್ ಟೀಚರ್ ನೊಟ್ಟಿಗೆ ಎಲ್ಲಿ ಪುನಗ ಟೂರ್ಗೆ ಹೋತಿನ ನೆನಪು ಒಂಜಂಜೆ ಬರುದುಂಡಿಯಾ ಅದೇ ನೆನಪಿದೆಯೇ ಮೊದಲ ನೋಟ ನೆನಪಿದೆಯೇ ಮೊದಲ ಸ್ಪರ್ಶ ನೆನಪಿದೆಯೇ ಮತ್ತನು ತಂದ ಆ ಮೊದಲ ಚುಂಬನ ಮಮ್ಮಿ ಏರಂದು ದನಿ ಯಾನಿಕ ಪನೊಂದಿತ್ತು ಜನ ಇಂಕ ಮದ್ನೇರ್ ತುಂಬೂರಿ ಇತ್ತೇರಿಂದು ಅವು ಮೇರಿ ದೋಸ್ತಿ ಏಪಲ ಪುಲಿ ಗುದ್ದೇಲು ಪನ್ನಗ ಪುದರ್ ಪನ್ನಗ ಓಲು ಪುಲಿ ಸ್ಟಾಪ್ ಪಾಡೋಡ ಅವಳು ಪುಲಿ ಸ್ಟಾಪ್ ಪಾಡ್ದು ಬೊಕ್ಕ ಪನೊಂದು ಪೋಡವ ಕೆಲವರ ಮೋನೆ ಪುಲಿ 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 ಜಾಗ್ರತೆ ಮಲ್ಪಡೆ ಫಲವ ಗೊತ್ತಾಂಡಿ ನೇಮು ಒಂದು ಏರಂದು ಗೊತ್ತಾಂಡಿ ಅವ ಏರವು ಬೊಲ್ದು ಕಂದೋಡಿ ಈರ್ನನೆ ಪಂಡ ಈರ್ನ ಫ್ರೆಂಡ್ನ ಎನ್ನ ಕಂಡನ್ನ ಮಗಲು ದಾದ ಗೊತ್ತುಂಡ ಪುಲಿ ಗೊತ್ತೇಲು ಹೊರವರ ಎಕ್ಸ್ಪ್ರೆಸ್ ಬಸ್ ತಲೆಕ ಒಂದು ಪೋಡು ಹೊರವರ ಮಾತ್ರ ಪುಲಿ ಸ್ಟಾಪ್ ಪಾಡವ ಏಳನೇ ಕ್ಲಾಸ್ ಪೈಲೆಂಡ್ ಅದಕ್ಕೆ ಒಲಿತ ಮಲೆ ಯಾನ್ ಗಂಜಿ ಮಟ್ಟೋಡು ಸಟ್ಲಾದಿತ್ತಿ ಸಟ್ಲು ಬಂದಿತ್ತ ಅತ್ತು ಸಟ್ಲಾದಿತ್ತೀನಿ ಆವಡ ಬಾರಿ ಖುಷಿ ಆಂಡ್ ಎಂಚಿನನೆ ಆವಡ್ ನಿಂದೊಂಜಿ ಕೇಂದ್ರ ಉಂಡು ದಾದಂದು ಪನ್ನಗ ಒಂದು ಎನ್ನ ಮಗಿ ಏಪಲ ಕೇನುಂತೆ ಎಂಗಂದು ಪನ್ನಗ ಎಂಕೊಂಜಿ ಮಮ್ಮಿ ಬೋಡು ಅಂಡ ತೀರ್ಬೋತಿನ ಅಲ್ಲಿ ಕೊರ್ರೆ ನಡ್ದು ಸಾಧ್ಯ ಉಂಡ ಇಚ್ಚಪ್ಪ ಅಂಚಾದ್ಯ ನಿಂದ ಉಂತ್ಲಿ ನೇಮ್ ಯಾಲಿರಡು ಒಂಜಿ ಕೇಂದ್ರ ಉಂಡು
ಎನ್ನ ಮಗಲ್ಲಂಚಿನಿ ಏಪು ತುಂಡಲಿ ಕೊಂಚ ಅಮ್ಮೇರ್ ಬೋಡು ಒಂದು ಅರ್ಧ ಗಂಟೆ ಕಟ್ಟುನು ಅಮ್ಮೇರಿ ನಿಂಕ ಕನೇರ ಆಪುನ ಪಲ್ಲಿ 6 ತೀರ್ಥ ಪಾಕ ಸಮಯ ಇಜ್ಜ ಅಂಚ ಈರು ಚಿಲ್ಕದ ಅಂತಿನ ಬಾಕಿಲು ಓಡೆ ಮುಟ್ಟ ನಮ್ಮನ್ನು ಎತ್ತಂಡು ನಮ್ಮನ್ನು ಲಾಸ್ಟ್ಗಳ ಒಂಜಿ ಮಲ್ತು ಜಯ ಅಣ್ಣ ನಮ್ಮ ಬಾಕಿದಾಕಲ್ದ ಒಂಜಿ ಪಂಪಿನಿ ಓಲಾವಡು ಇಲ್ಲಾವಡು ಬಿತ್ತಲಾವಡು ಬೆಂದುರಾವಡು ತಂಡಸಾವಡು ಒಯ್ಕಲ ಚಿಲ್ಕೊಂಜಿ ಪಾಡ್ಲಿ ಇನ್ನು ಪುಲ್ಕ ಬರುವೇನು ಕಾಮಿಡಿ ಉಮೇಶ್ ಮಿಜಾರ್ ಬಕ್ಕ ಕೂಟದ ಕಲ ಕುಸಲ್ದ ಚಾತುರ್ಪುನು ತುಯರ್ ಬಂದ್ರೆ ಒಂದು ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ನಾಲೆತ್ತ ಅಕ್ಕೇರಿದ ಸುತ್ತದ ಸುರುತ್ತ ಒಂಜಿ ಚಾತುರ್ಪು ಒಂಜಿ ಮಲ್ಲ ತಾಟಿರ್ದು ಸುರುಮಲ್ಪಗ ಬಂದ್ರೆ ತೀರ್ಪುಗೆ ಏನಂಚಿತ್ತಿನ ಪೊರ್ತು ಸುರುಕಾದ ವಿಜಯಣ್ಣ ಸೆಮಿಫೈನಲ್ಸ್ ಲೈಕ್ ಆತಂದು ಸ್ಕ್ರಿಪ್ట్లో ಆಲ್ಸೋ ಗುಡ್ పంచెస్లో సాధారణ ఎత్తుండు అండ్ ఫుల్ ಇನ್ನು ಲೆವೆಲ್ ಪಂಚಸ್ ಲೆಕ್ಕ ಮತ್ತೆ ಪಂಚಸ್ ಎತ್ತುಂಡು ಓವರಾಲ್ ಗುಡ್ ಆ್ಯಕ್ಟ್ ಇನ್ನು ರೆಕಾರ್ಡು ಇನ್ನ ವಿಷಯ ಪಂಡದಲ್ಲ ಅಗತ್ಯಜ್ಜಿ ಐ ಲೈಕ್ ದ ಯುವರ್ ಪರ್ಫಾರ್ಮೆನ್ಸ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋಲ್ಮಲ ವಿಜಯಣ್ಣ ಎತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಉಮೇಶ್ ಇನ್ನ ಈ ಸೆಮಿಫೈನಲ್ ಇಲ್ಲ ಫೈನಲ್ ಇಲ್ಲ ಒಂಜಿ ದೆರ್ತು ತೋಜುನ ನಿಖಿಲ ಕಾಸ್ಟ್ಯೂಮ್ ಎಡ್ಡಾತನ ಕಾಸ್ಟ್ಯೂಮ್ ಮಾತೇನಲ್ಲ ಹರಿಶ್ಚಂದ್ರಲ್ಲ ಈ ಲಕ್ಷ್ಮೀಶಿಗೊಂಜಿ ಕಾಂಪಿಟೇಷನ್ ಕೊರಪಿಲೆ ಕೊಂಡು ಪೊಣ್ಣ ವೇಷ ಶರತ್ನ ಕಾಸ್ಟ್ಯೂಮ್ಲ ಅವು ಟ್ಯಾಟೂ ಅವಾರ್ಡ್ ಆ ಟ್ಯಾಟೂಗೆ ತಕ್ಕ ಕುಡೊಂದು ಸೈಡ್ ಅವಾರ್ಡ್ ಕಾಸ್ಟ್ಯೂಮ್ ಫ್ಯಾಂಟಾಸ್ಟಿಕ್ ನಿಖಿಲ ಕಾನ್ಸೆಪ್ಟ್ಲ ಒಂಚೂರು ಬಾರ್ಡರ್ ಲೈನ್ ಕೇಸನ್ ಮನಲ್ಲಿ ಜಾಸ್ತಿ ಬಪ್ಪರ್ಲತ್ತು ಬಪ್ಪರ್ ಹತ್ತಂದೆಲ್ಲ ಒಂಜಿ ಶೋ ಕುಡ್ಕೊನಾಯರು ಕಾಮಿಡಿ ಇತ್ತಂದು ಪಂಚಸ್ ಇತ್ತಂದು ಇಟ್ ವಾಸ್ ಎ ಗುಡ್ ಆ್ಯಕ್ಟ್ ಮತ್ತು ತೆಲುಪು ಲೆಕ್ಕನೇ ಇತ್ತಂದು ಆ್ಯಂಡ್ ಅಟ್ ದ ಸೇಮ್ ಟೈಮ್ ನಿಖಲು ಅವು ಜಾಸ್ತಿ ಬಪ್ಪರ್ ಪೋಂದು ಲೆಕ್ಕೆಲ್ಲ ಮೇಂಟೈನ್ಲ ಮಂತದ್ದು ನಿಖಲ ಲಿಮಿಟ್ ಓಲ್ ಉಂಡು ಒಂದು ಅವೇನು ದಿವೊಂದು ಬೋತಾರೆ ಇಟ್ಸ್ ಎ ಗುಡ್ ಆ್ಯಕ್ಟ್ ಉಮೇಶ್ ಆಲ್ ದಿ ಬೆಸ್ಟ್ ಏತು ಪಡ್ತದೆ ಆ್ಯಕ್ಟದ್ದು 20 minutes 20 minutes ಬಟ್ ಟೈಮ್ ಪೋಯಿನ ನಿಜಾದ ಒಂದು ಗೊತ್ತಾತಜಿ ಫಟ್ಟ పోతుంది ಕಂಟಿನ್ಯೂಸ್ ತೆಲ್ಬೋಂದಿತ್ತಾರೆ ಮಲ್ಲ ಪ್ಲಸ್ ಪಾಯಿಂಟ್ ಮಾತ್ರಲ್ಲ ಆಲ್ 4 ಪರ್ಫಾರ್ಮೆನ್ಸ್ ಭಾರಿ ಬರಲಾತನು ಅಫ್ಕೋರ್ಸ್ ಕಾಸ್ಟ್ಯೂಮ್ದ ಬಗ್ಗೆ ಬಂಡೇರು ಕಂಟಿನ್ಯೂಸ್ ಒಂಜೈತ ಬೇರಿ ಪಂಚಸ್ ಬರೋಂದೇ ಇತ್ತಂದು ಕಾನ್ಸೆಪ್ಟ್ ರೇಟ್ ಆತಂಡು ಆ ಪದ್ಯ ಯೂಸೇಜ್ಲ ಪೊರ್ಲಾತಂಡು ಕರೆಕ್ಟ್ ಟೈಮ್ ಇಡು ಪೂರ ವರ್ಕ್ ಆವಂದನು ಊಲ ವರ್ಕ್ ಆತ ಜಿಂದಿಜಿ ಎಂಕ್ ಪರ್ಸನಲಿ ಬಂದ್ಕೊಂಡ ಉಮೇಶ್ ಬಂಡಿ ಸತಿ ಹೆಂಗೆ ಬೊಕ್ಕಲ್ಲ ಎಕ್ಸ್ಪೆಕ್ಟ್ ಮಾಡ್ಬೆ ಆ ಯಕ್ಷಗಾನ ತೂಯಿ ಬೊಕ್ಕ ಏನು ಲೈಕ್ ಓಕೆ ಮಿತ್ತದಿದ್ದಾರೆ ಆಯ್ತಾ ಎಕ್ಸ್ಪೆಕ್ಟೇಷನ್ ಹೆಂಗೆ ಗೊತ್ತಿಜಿ ಹಿಂಗೆ ರೀಚ್ ಆತನ ಇಜ್ಜ ಅಂದು ಮಾತ್ರ ಆತ ಬೇಗ ಮುಗಿಣ ಅಂದ ಮಲ್ಲ ಪ್ಲಸ್ ಸೊ ಗುಡ್ ಆಲ್ ದ ಬೆಸ್ಟ್ ಏ ಬಯ್ಯಮಲ್ಲಿಗೆ ವಿಚಾರ ನಿಖಿಲ್ ಇರುವಲ್ಲಿ ಆ್ಯಕ್ಟ್ ಮಾಡ್ದಾರದ ನವೀನಣ್ಣ ಲಕ್ಷ್ಮೀಶ್ ಅಂದ ಅವ್ರು ಡಯಲಾಗ್ ಅವರ ಬನ್ನಲ್ಲಿಯಾ ಅವು ಕೆಲವು ವರ್ಷ ದುಮ್ಮಲ್ ದಿನ ಗುರುವಣ್ಣ ಒಂಜಿ ಪತ್ತಿರುವ ನಾಟಕ ಮಲ್ದ ಐಟ್ ನಲೈನ್ ನಾಟಕ ಕೂಡ ಯಾನ್ಲ ಲಕ್ಷ್ಮೀಶ್ಲ ಒಟ್ಟಿಗೂ ಅಭಿನಯ ಮಾಡ್ತದ ಪರತಣ್ಣ ನಾಟಕ ಬಡ್ಡಿ ಸತಿಗೆ ಫುಲ್ ಖಂಡಿತ ಬಯ್ಯಮ್ಮಲಿಗೆ ನಾಟಕ ಇನಿಕ್ಲ ಹೆಚ್ಚಿನ ಆಯ್ತಾ ಆ ಸಂಭಾಷಣೆಯಲ್ಲಿ ನೆನಪುಂಡು ದಬಂಡ ಡಾಕ್ಟರ್ ಸಂಜೀವ ದಂಡಕೇರಿ ಬರಿತಿನ ನಾಟಕ ಅವು ಪರತಂದ ಅಪಜಯ ಪೋಗಲ ಎಂಕಲ ಇದ ಒಂಜಿ ಪಿಕ್ಚರ್ದ ಪದ್ಯ ಬಾರಿ ಫೇವರೇಟ್ ನಾನೇ ಬಣ್ಣೆ ಖಂಡಿತ ಆಯ್ತು ಕೊಡಂಜಿ ಪನ್ನಡೈನ ವಿಚಾರದ ಬಣ್ಣ ಜಯಮಾಲ ಆ ಒಂಜಿ ಸಿನಿಮಾ ಬಯ್ಯ ಮಲ್ಲಿಗೆ ದಾತ್ರ ಕನ್ನಡ ಸಿನಿಮಾಗೂ ಬೈದಿನ ನಮ್ಮ ತುಳುತ್ತ ಪಣ್ಣು ಡೈಲಾಗ್ ಬನ್ನಲ್ಲಿ ನೆನೆಪಿತ್ತಿನ ರಡ್ಡೆ ಸಾಲು ಬನ್ಪೆ ಆಯ್ತಾ ನಾಯಕನ ಪಾತ್ರ ರವಿ ಸೀಕುಡು ಬುಡ್ದುಪ್ಪೆ ಮರ್ದು ಕಂಡ್ರೆ ಕಾಸಿಜಿ ಬರೀ ಬಡ ಕುಟುಂಬ ತಂಗಡಿ ಬಕ್ಕ ಪಲಾಯನ ಸಂಭಾಷಣೆ ನಾಯಕ ಆದ ಇಟ್ ರವಿ ತಂಗಡಿ ಮರ್ದದ ಚೀಟಕಂತ ಕೊರಪೋಲು ಅವನ್ ಅಲ್ಲೇ ಗೊತ್ತು ಜಾಯ್ತಾ ಕಿರೈ ಏತುಂಡು ಮರ್ದಂದು ಅಪ್ಪಗ ರವಿ ಬನ್ಪಿನಿ ಶಾಂತಿ ಈ ಮರ್ದುಲೇನು ಪೂರ ಕನ್ನಡ ದಂಡ ಲೆಕ್ಕ ಕಮ್ಮಿಡ್ಲ ಒಂಜಿ 5 ರೂಪಾಯಿ ಆಪುಣಮ್ಮ ಅಣ್ಣ 5 ರೂಪಾಯಿ ಕಾಸು ಆಪುನಣ್ಣ 5 ರೂಪಾಯಿಗೆ ಓಡೆಗನ್ನ ಪೋಪಿನಮ್ಮ ಎಂಕ ಕಷ್ಟಪತ್ತಿನ ಪಂದು ಚಿಕ್ಕಮ್ಮ ಕಷ್ಟ ಕುರಿಯರ್ ಪಂದು ಇಲ್ಲು ಬಿಡ್ದು ಬತ್ತಾರು ಆ ತಂಡ ನಮಕ್ಕ ಸುಖನೇ ಇಚ್ಚತ್ತಣ್ಣ ದಯಗನ್ನ ಎಂಕ ಪುಡ ದಯಗೀರು ಕೂಲಿ ಬೇಲೆ ಮಲ್ತಂದುಲ್ಲಾರು ಶಾಂತಿ ನೀನರ್ದಿ ಎಂಕ ಕಷ್ಟನ ಇದಾದ ಪಾತೆರೊಂದುಲ್ಲ ಶಾಂತಿ
ಕಷ್ಟ ಪಂಪಿನವು ನರಮನೆಯಾಗ ಅತ್ತಂದೆ ಬೊಕ್ಕ ಏರೇ ಬರ್ಪಿನಿ ದ ಈ ಬುಲ್ಪೊಚ್ಚಮ್ಮ ದೇವೇರುಲ್ಲೇರು ದೇವೇರು ಎನ್ನ ಸೀಕನ್ನ ಸುಮಾರು ಮಲ್ಪೇರಮ್ಮ ಅಣ್ಣ ನಿಕ್ಕು ಬತ್ತಿನ ಸೀಕಿ ಎಂಕಂಡಲ ಬೈತಂಡ ಓಲಂಡಲ ಮೂಲೆಡ್ಕೊಳೊಂದಿತ್ತದ್ವೆ ಅಂಡ ಇತ್ತೆ ಮರ್ದಕ್ಕ ನೆರೆ ಕಾಸೆ ಇಚ್ಚಂದೆ ಪೋಂಡು ಅಣ್ಣ ಈ ಬೇಜಾರ್ ಮಲ್ಪುಜ ಪಂದಂಡ ಯಾನಂಜು ವಿಷಯಕ್ಕೆ ಏನೋಡ ದಾದ ಬಾಲೆ ಒಂಜಿ 5 ರೂಪಾಯಿ ಪೋದು ಚಿಕ್ಕಮ್ಮಡಕ್ಕೆ ಎಂದ ಕನೋಡ ಶಾಂತಿ ನಿಜ ಖುಷಿ ಅದು ಆ್ಯಕ್ಚುಲಿ ವೋಕಲ್ ಮಾಡ್ಯುಲೇಷನ್ ಐ ಥಿಂಕ್ ಲಕ್ಷ್ಮಿ ಯುವರ್ ಎಕ್ಸ್ಪರ್ಟ್ ಪಣಗ ಇದು ಪಿಕ್ಚರ್ಡ್ ಅವಡು ಇಟ್ಲ ಉಂಡ ಮ್ಯೂಸಿಕ್ ಇಡೀ ಸೀನ್ ಲಿಫ್ಟ್ ಮಲ್ಪೊಂಡು ಒಂದೆಟ್ಟು ದಾಲ ಇಜ್ಜಂದೆ ಇರುವೆರ್ಲ ನಿಗುಲು ಇಮೋಷನ್ಸ್ ಆ ವೋಕಲ್ ಇಮೋಷನ್ಸ್ ಬಂದ್ಬತ್ತೇನೆ ರಿಯಲಿ ಗ್ರೇಟ್ ಹ್ಯಾಸ್ ಅಪ್ ಒಂಜಿ ಟ್ರೈ ಮಲ್ಬೇಕನ ಡೈಲಾಗ್ ಎಕ್ಸ್ಚೇಂಜ್ ಮಲ್ಪಲೆಗೆ ಎನ್ಲೆಕ್ ಕೂಡ ಅರ್ನ ಇಮೋಷನ್ ಜಾಸ್ತಿ ಇತ್ತಾನೆ ಅಂಚ ಒಲ್ಲ ಅವು ಪರ್ಫಾರ್ಮೆನ್ಸ್ ಜಾಸ್ತಿ ಕೊಟ್ಲು ತೋಜಿಟ್ಟು ಎನ್ಲೆಕ್ ಉಲ್ಟಾ ಮಲ್ತಾನೆ ಎಂಜಾವ ಬರ್ಚಾವು ಅವೇನ ಮರ್ಯಾದೆ ಪ್ರಶ್ನೆ ಹೇಗೆ ಪೊಣ್ಣ ಸ್ವರ ಪೂಜೆ ಸಿ ಕಲಾವಿದರಿಗೆ ಐಕ್ ಸಂಬಂಧ ಅಜ್ಜಿ ಕಲಾವಿದರ ಬಣ್ಣ ಒಯ್ಕಲ ರೆಡಿ ಬೋರ್ಡ್ ದಾದ ಅನ್ಬಾರೆ ಉಮೇಶ್ ಕಲಾವಿದರು ಒಯ್ಕಲ ರೆಡಿ ಅನ್ಬೋದು ಡೈಲಾಗ್ ನೆನಪುಂಡು ಅವೇನು ಬರ್ಚಿ ಆ ನಾಟಕದ ಮರ್ಯಾದೆ ಪೂನ್ ಬರ್ಚಿ ಬೊಡ್ಡ ದಿನೇಶ್ ಹತ್ತವ್ರನಂಜಿ ಸಂಭಾಷಣೆ ಬೊಡ್ಡ ಬಂದ್ಪೆ ಪ್ರಯತ್ನ ಮಾಡಿ ಪೊಣ್ಣನ ಸ್ವರಟ್ಟು ಅವ ಆಣೆ ಪೊಣ್ಣು ಬೋದು ಮೂಜಿನ ತಾಂಡ ಯಾನ್ ಜವಾಬ್ದಾರಿ ಅದು ಏರಿದ್ದೆ ಈದಾನೆ ಅಕ್ಕಸರ್ದು ಜತ್ತದು ಭೂಮಿಗೆ ಬತ್ತಿನಾಲ ಅತ್ತು ಭೂಮಿ ವಿಡರ್ದು ಬತ್ತಿನಾಲ ನಿನ್ನ ಮೇಯ್ತ ಕಟ್ಟು ಕೈತ ತಟ್ಟು ತುನ್ನಗ ಈ ಬುಡ್ತಿರ್ ದಿನ ಬೋರಿದ ಲೆಕ್ಕ ತೋಜುವ ಆಕ್ಚುಲಿ ದಿನೇಶ್ ಲೆಕ್ಕದಕ್ಕೆ ಏನಂತದ್ದು ದಿನೇಶ್ ಮಾತ್ರ ಏನಲ್ಲೇ ಕೊಡು ಎಲ್ಲಿಯೋ ಬಾಲೆ ಹಿಡ್ದಲ ಎಂಕ ಗುರ್ತಾಪೂನು ದಿನೇಶ್ ಎಲ್ಲೇ ಬಾಲೆ ಅವಾಗ ನಮ್ಮ ಹೋಟೆಲಿಗೆ ಪದ್ಯ ಬರಂತೆ ಫೀಮೇಲ್ ಪದ್ಯ ಐ ಥಿಂಕ್ ಒಂಜಿ ಏಕ್ ದೂಜೆ ಕೇಳಿದ ಪದ್ಯ ಬಾರಿ ಫೇಮಸ್ ಆ ಟೈಮ್ ಎಲ್ಲಿ ಹೊಡೆದೇ ಪೊಣ್ಣನ ವಾಯ್ಸ್ ಟ್ರೈ ಮಾಡ್ತು ಅಂತ ಐ ಥಿಂಕ್ ದಟ್ಸ್ ಅ ರೀಸನ್ ಈ ಫೌಂಡ್ ಇಟ್ ಈಸಿ ಅ ಲೇಟರ್ ಈರ್ ಮಲ್ತೆ ನಿಜ ಅದು ಗ್ರೇಟ್ ನೆಕ್ಸ್ಟ್ ಟೈಮ್ ಮಿಮಿಕ್ರಿ ಹೋಲಿ ಬೇತೇರ್ನಲ್ಲ ಮಲ್ಪಲ್ಯ ಬೇತೇರ್ನಲ್ಲ ಮಲ್ಪಲ್ಯ ಆಕ್ಟರ್ಸ್ನ ಎನ್ನ ಬಾರಿ ಇಷ್ಟದ ಒಂಜಿ ಕಳನಾಯಕಿ ಹಿಂದಿದ ಅಮರೀಶ್ ಪುರಿನ ಪ್ರಯತ್ನ ಮಲ್ಲ लड़ी फूल तुम शंकर को नहीं जानते जब तक उसका लाश मिलता है मैं उनका मौत पर यकीन नहीं करूंगा जाओ सुनो जिंदा या मुर्दा मुझे शंकर चाहिए आज अभी इसी वक्त चाहिए लड़ी फूल हम कुत्ते नहीं पालते क्योंकि पुलिस वालों ने वो हमारे लिए करते हैं ಗ್ರೇಟ್ ಗುಡ್ ವೆರಿ ಗುಡ್ ನವೀನ್ ನಾನು ಈ ಈತ ಪೂರ ಎಕ್ಸ್ಟ್ರಾ ಟ್ಯಾಲೆಂಟೆಡ್ ಎಂದು ಗೊತ್ತಿತ್ತೀಜಿ ಯಾರು ಹೇಳಿದ ತುಳುತ ಮತ್ ಮಲ್ಲ ಅಭಿಮಾನಿ ಇತ್ತ ಐ ಥಿಂಕ್ ಯು ಆರ್ ಮಲ್ಟಿ ಟ್ಯಾಲೆಂಟೆಡ್ ಗೈ ಹ್ಯಾಪಿ ಫಾರ್ ಯು ಸೊಲ್ಮೇಲು ಮಾತಾಡಿಕ್ಲ ಸೊಲ್ಮೇನು ಪನೊಂದು ಯಾನೆಲ್ಲ ಬಿಟ್ಪುಜಿರೇನು ಇದು ಸ್ವಾಮೀಜಿನ ಎಲ್ಲ ಮನ್ಪಲೆ ಬೇರೆ ಸ್ವಾಮಿನೆಲ್ಲ ಬೈದ್ಯಾರ ಬೇಗ ನಂಬಿ ಸ್ವಾಮೀಜಿನಗಲೇ ಬೇಜಾರ ಮಲ್ಲೆಜ್ಜಿ ಖುಷಿ ಇಲ್ಲ ಅದಕ್ಕೆ ಬರ್ಚಿ ನಾ ಒಂಜಿ ವಜ್ರದೇ ಸ್ವಾಮೀಜಿ ಎಪಲ ಆಶೀರ್ವಚನ ಕೊರ್ನಾಗ ಪನ್ಪೆ ನಮ್ಮ ಮಾಂತೆರ್ಲ ಹಿಂದೂ ಧರ್ಮದ ಅನುಷ್ಠಾನ ಮನ್ಪೊಡು ನಮ್ಮ ಇನ್ನು ಹಿಂದೂ ಧರ್ಮದ ಆಚಾರ ವಿಚಾರ ದಾದಂದೆ ತಿರಿಯಂದ ನಮ್ಮ ಓಲೋಲು ತತ್ತೆ ನಡತಂದಲ್ಲ ಅಂಚಾವರ ಬಲ್ಲಿ ನಮ್ಮ ದೈವ ದೇವರ ಪಂಡ ದಾದಂದು ಸುರುಕರ್ತ ಮಲ್ತ ನೋಡು ಅಂಚಣ್ಣ ಮಾತ್ರ ನಮ್ಮ ಸಂಸ್ಕೃತಿ ಒರೆಯರ ಸಾಧ್ಯ ಸೊಲ್ಮೇಲು ಮಾತಾಡಿಕ್ಲ ಸೊಲ್ಮೇನ್ ಪನೊಂದು ಇನ್ನಿತೆ ಗೆಡ್ದಕ ತಂದಲ್ಲ ಕೊಡೋರ ಸ್ವಲ್ಪ What a comedy!